ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 22/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಇಡೀ ಕಲ್ಪೊಡು ಆಲ್ರೌಂಡ್ ಪಾತ್ರನು ಅಭಿನಯ ಮಲ್ತುದಾರು. ಇತ್ತೆ ಪಾತ್ರ ಸಂಪೂರ್ಣಾಡು ಇಲ್ಲಗು ಪೋಡಾಪುಂಡು. ಪ್ರಶ್ನೆ: ನಿಕ್ಲು ಜೋಕುಲು ತಮ್ಮ ಭಾಗ್ಯದ ಮಹಿಮೆನು ವಾ ಶಬ್ದುಡು ಮಲ್ಪುವರು. ಉತ್ತರ: ಎಂಕುಲಾದುಲ್ಲ ಬ್ರಾಹ್ಮಣರು ಶಿಕೆತ ಸಮಾನ. ಎಂಕ್ಲೆಗ್ ನಿರಾಕಾರ ಐನ ಭಗವಂತೆ ಕುಳ್ದು ಓದವಿರು. ಪ್ರಪಂಚಡು ಮನುಷ್ಯರಿಗೆ ಓದವಿರು. ಅಂಡ ಎಂಕ್ಲೆಗ್ ಸ್ವಯಂ ಭಗವಂತೆನೆ ಓದವಿರು. ಐರ್ದವರ ಏತೊಂಜಿ ಭಾಗ್ಯಶಾಲಿಯಾಯ. ಪ್ರಶ್ನೆ: ಈ ಡ್ರಾಮೋಡು ಮಾತೆರ್ದಲ ಮಲ್ಲ ಸ್ಥಾನ ಏರ್ನಾದುಂಡು. ಉತ್ತರ: ನಿರಾಕಾರ ಬಾಬನವು ಆರು ನಿಕಲ್ನ ಮಾತ ಆತ್ಮದ ಅಪ್ಪಾದುಲ್ಲೆರು. ಮಾತ ಆತ್ಮ ಡ್ರಾಮದ ಸೂತ್ರೋಡು ಬಂಧಿತಾದುಲ್ಲೆರು. ಮಾತೆರ್ದಲ ಮಲ್ಲ ಸ್ಥಾನ ಅಪ್ಪನಾದುಂಡು. ಓಂ ಶಾಂತಿ. ಆತ್ಮಿಕ ಜೋಕುಲನೊಟ್ಟಿಗೆ ಆತ್ಮಿಕ ಬಾಬಾ ಕೇನೊಂದುಲ್ಲೆರು. ಮಧುರಾತಿ ಮಧುರ ಜೋಕುಲೆ ತಮ್ಮ ಇಲ್ಲು ಶಾಂತಿಧಾಮದ ನೆನಪುಂಡೆ ಮರೆತು ಪೋತಿ ಜತ್ತೆ. ಇತ್ತೆ 84 ಜನ್ಮದ ಚಕ್ರ ಪೂರ್ಣಾಡು. ಎಂಚ ಪೂರ್ಣಾಡು ಪನ್ಪುನೆಲ್ಲ ನಿಕುಲು ತೆರಿಯೊಂದು ಬಿಡ್ತಾರೆ. ಸತ್ಯಯುಗರ್ದು ಕಲಿಯುಗದ ಅಂತ್ಯ ಮುಟ್ಟಗಲ ಇಂಚ ಬೇತೇರ್ಲ ಕೇನಿರೆ ಸಾಧ್ಯ ಹೆಜ್ಜಿ. ಮಧುರಾತಿ ಮಧುರ ಮುದ್ದಾಯಿನ ಜೋಕುಲನೊಟ್ಟಿಗೆ ಬಾಬಾ ಕೇನುವಿರು. ಇತ್ತೆ ಇಲ್ಲಗ್ ನಡಪೊಡತ್ತೆ. ಇಲ್ಲಗ್ ನಡತದ್ದು ಐದು ಬೊಕ್ಕ ಸುಖಧಾಮಡು ಬರೋಡಾಪುಂಡು. ಇಂದು ಸುಖಧಾಮ ಅಂತೂ ಅತ್ತು. ಇಂದು ಪರತ್ತು ಪ್ರಪಂಚ ದುಃಖಧಾಮ ಆದುಂಡು. ಅವ್ವ ಆದುಂಡು ಶಾಂತಿಧಾಮ ಸುಖಧಾಮ. ಇತ್ತೆ ಈ ದುಃಖರ್ದು ಮುಕ್ತಾದ ಮುಕ್ತಿಧಾಮಡು ಪೋಡಾಪುಂಡು. ಮುಕ್ತಿಧಾಮ ಅತ್ತಂಡ ಶಾಂತಿಧಾಮ ಎಂಚ ಪಂಡ ಎದುರುಡೆ ಉಂತುದುಂಡು. ಅವು ಆದುಂಡು ಇಲ್ಲು. ಐದು ಬೊಕ್ಕ ನಿಕುಲು ಹೊಸ ವಿಶ್ವಡು ಬರ್ಪರು. ಒಲ್ಪ ಪವಿತ್ರತೆ ಶಾಂತಿ ಸುಖ ಉಪ್ಪುಂಡು. ಇಂದು ಅಂತೂ ತೆರಿಯುಜತ್ತೆ. ಮಹಿಮೆಲ ಸಹ ಇಂದುಯೇ ಆದುಂಡು ಪಂಡ. ಇಂದು ಅಂತೂ ತೆರಿಯುವರತ್ತೆ. ಮಹಿಮೆಲ ಸಹ ಇಂದುಯೇ ಆದುಂಡು. ಬಾಬನು ಲೆಪ್ಪುವರು. ಹೇ ಪತಿತ ಪಾವನ, ಈ ಪತಿತ ಪ್ರಪಂಚೊರ್ದು ಎಂಕ್ಲೆನು ಲೆತೊಂದು ನಡಪುಲೆ. ಇಂದೆಟ್ಟು ಮಸ್ತ್ ದುಃಖ ಉಂಡು. ಎಂಕ್ಲೆನು ಸುಕ್ಕೊಟ್ಟು ಲೆತೊಂದು ಪೋಲೆ ಸ್ಮೃತಿಟ್ಟು ಬರ್ಪುಂಡು. ಸ್ವರ್ಗುನು ಮಾತೆರ್ಲ ನೆನಪು ಮಲ್ಪೇರು. ಶರೀರ ಬುಡುಪೆರುಂದಿತ್ತಂಡ ಪನ್ಪೇರು ಸ್ವರ್ಗಸ್ಥಾಯರು ಎಂದು. ನಿರ್ವಾಣಯರು ಏರು ಪೋಯರು ಆತ್ಮ. ಶರೀರ ಅಂತೂ ಪೋಪುಜಿ ಆತ್ಮನೆ ಪೋಪುಂಡು. ಇತ್ತೆ ನಿಕುಲು ಜೋಕುಲೆ ಶಾಂತಿಧಾಮ ಸುಖಧಾಮನು ತೆರಿದರು. ಬೇತೇರ್ಲ ತೆರಿಯೊಂದಿಜೇರು. ನಿಕುಲು ಜೋಕುಲ್ನ ಬುದ್ಧಿಡು ಜ್ಞಾನ ಉಂಡು. ಶಾಂತಿಧಾಮ ಪಂಡ ಇಂಚಿನಾದುಂಡು ಬೊಕ್ಕ ಸುಖಧಾಮ ಇಂಚಿನಾದುಂಡು ಪಂದು. ನಿಕುಲು ಸುಖಧಾಮಡು ಉಲ್ಲರು. ಇತ್ತೆ ಕುಡ ದುಃಖಧಾಮಡು ಬೈದರು. ಸೆಕೆಂಡ್ ನಿಮಿಷ ಗಂಟೆ ದಿನ ವರ್ಷ ಕಳೆದು ಪೋಂಡು. ಇತ್ತೆ 5,000 ವರ್ಷಡು ಬಾಕಿ ಒಂತೆ ದಿನಕುಲುಪ್ಪುಂಡು. ಬಾಬಾ ಜೋಕುಲಿಗೆ ಸ್ಮೃತಿನ ಕನವೊಂದುಲ್ಲೆರು. ಸಹಜ ಮಸ್ತು ಸಹಜದ ಪಾತೆರಾದುಂಡು. ಇಂದೆಟ್ಟು ತಬ್ಬಿ ಬಾಬನ ಅವಶ್ಯಕತೆನೇ ಇಜ್ಜಿ. ಆತ್ಮ 84 ಜನ್ಮನು ಎಂಚೆ ದೆತೊಂಡುಂಡು. ಇಂದು ಸಹ ಏರೆಗಳ ಗೊತ್ತುಜ್ಜಿ. ಲಕ್ಷಾಂತರ ವರ್ಷದ ಪಾತೆರನಂತೂ ಎರಡನೇ ನೆನಪುಪ್ಪುನವು ಕಷ್ಟ ಉಂಡು. ಇಂದು ಪುನನೆ 5,000 ವರ್ಷದ ಪಾತೆರ. ವ್ಯಾಪಾರಿ ಜನಕುಲ್ಲ ಸಹ ಲೆಕ್ಕದ ಬುಕ್ಕುನು ಸ್ವಸ್ತಿಕನು ಬುಡುಪವೆರು ಪಂಡ. ವ್ಯಾಪಾರಿ ಜನಕುಲ್ಲ ಸಹ ಲೆಕ್ಕದ ಬುಕ್ಕುಡು ಸ್ವಸ್ತಿಕನು ಬುಡುಪವೆರು. ಐನು ಗಣೇಶ ಪಂಡದು ಬುಡುಪೇರು. ಗಣೇಶಗ ಆನೆದ ಸುಂಡಿಲ್ನು ತೊಜ್ಜಿಪವೆರು. ಮನುಷ್ಯರು ಕಾಸನು ಖರ್ಚು ಮಲ್ಪೇರು. ಚಿತ್ರ ಇಂಚಿನೇನು ಮಲ್ಪವೆರು. ಇಂದೆಕ್ ಪನ್ನೋಡಾಪುಂಡು ಸಮಯ ವ್ಯರ್ಥ ಮಲ್ಪನವು ಪಂದು. ನಿಕ್ಲೆಡ ಏತೊಂಜಿ ಶಕ್ತಿ ಇತ್ತುಂಡು. ಅವು ದಿನ ಕಲೀಲಕ್ಕನೆ ಕಡಿಮೆ ಅಂದು ಪೋಂಡು. ಎಂಚ ಮೋಟಾರು ಗಾಡಿರ್ದು ಪೆಟ್ರೋಲ್ ಕಡಿಮೆ ಅಂದು ಪೋಪುಂಡು. ಇತ್ತೆ ಅಂತೂ ನಿಕುಲು ಮಸ್ತ್ ಬಲಹೀನ ಆದು ಬಿಡ್ತಾರು. 5,000 ವರ್ಷದ ಸುರುಕು ಭಾರತ ಎಂಚಿನಾದಿತ್ತುಂಡು. ಅಪಾರ ಸುಖಿಯಾದಿತ್ತುಂಡು. ಏತೊಂಜಿ ಮಸ್ತ್ ಕಾಸಿತ್ತುಂಡು. ಈ ರಾಜ್ಯನು ಅಕುಲು ಎಂಚ ಪಡೆಯರು. ರಾಜಯೋಗನು ಕಲ್ತುದಾರು. ಇಂದೆಟ್ಟು ಲಡೈ ಇಂಚಿನೆತ್ತ ಪಾತೆರಣ ಇಜ್ಜಿ. ಇಂದೆಕ್ ಜ್ಞಾನದ ಅಸ್ತ್ರ ಶಸ್ತ್ರ ಪಂದು ಪನೋಡಾಪುಂಡು. ಬೊಕ್ಕ ಒವ್ವೆ ಸ್ಥೂಲ ಪಾತೆರತ್ತು ಜ್ಞಾನದ ಅಸ್ತ್ರ ಶಸ್ತ್ರ ಉಂಡು. ಜ್ಞಾನ ವಿಜ್ಞಾನ ನೆನಪು ಬೊಕ್ಕ ಜ್ಞಾನದ ಮಸ್ತ್ ಶಕ್ತಿಶಾಲಿ ಅಸ್ತ್ರ ಶಸ್ತ್ರಳುಂಡು. ಇಡೀ ವಿಶ್ವಡು ನಿಕುಲು ರಾಜ್ಯಾಡಳಿತ ಮಲ್ತೊಂದಿತ್ತರು. ದೇವತೆಲೆಗ್ ಅಹಿಂಸಕ ಪಂದು ಪನೋಡಾಪುಂಡು. ಇತ್ತೆ ನಿಕುಲು ಜೋಕ್ಲೆಗ್ ಮನುಷ್ಯರ್ದು ದೇವತೆಯಾಪನ ಶಿಕ್ಷಣ ತಿಕ್ಕೊಂದುಂಡು. ನಿಕುಲು ತೆರಿಯೊಂದರು. ಎಂಕುಲೆ ಪ್ರತಿ 5,000 ವರ್ಷರ್ದು ಬೊಕ್ಕ ಬೇಹದ್ದದ ಬಾಬಾರ್ದು ಈ ಬೇಹದ್ದದ ಆಸ್ತಿಂದೆ ತಂದುಲ್ಲ. ಇಂದು ಆತ್ಮದ ಪಾತೆರಾಂಡು. ಇಂದೆಟ್ಟು ಸ್ಥೂಲ ಲಡೈ ಇಂಚಿನೆತ್ತ ಪಾತೆರಣ ಇಜ್ಜಿ. ಆತ್ಮ ಪತಿತವಾದುಂಡು. ಆಯ್ನೆರ್ದವರ ಅವು ಪಾವನವರೆಗಾದು ಬಾಬನ ಲೆಪ್ಪುಂಡು.
ಇತ್ತೆ ಬಾಬಾ ಪನ್ಪೇರು ಮಧುರಾತಿ ಮಧುರ ಜೋಕುಲೆ ಇತ್ತೆಂತು ಇಲ್ಲಗ ಪೋಡಾಪುಂಡು ಇಂದು ಆದುಂಡು ಜೀವಾತ್ಮರ್ನ ಪ್ರಪಂಚ ಅವು ಆದುಂಡು ಆತ್ಮದ ಪ್ರಪಂಚ ಐನು ಜೀವಾತ್ಮರ್ನ ಪ್ರಪಂಚ ಪಂದು ಪನ್ಪುಜೆರು ಇಂದೇನು ಗಳಿಗೆ ಗಳಿಗೆಲ ಸ್ಮೃತಿಟ್ಟು ಕನವನೋಡು ಎಂಕುಲು ದೂರ ದೇಶಡು ಪುನಕುಲು ಎಂಕುಲು ಆತ್ಮದ ಇಲ್ಲಾದುಂಡು ಬ್ರಹ್ಮಾಂಡ ಇಂದು ಸಹ ಬುದ್ಧಿಡುಪ್ಪಡು ಎಂಕುಲು ಅಲ್ಪೊಪ್ಪ ಈ ಆಕಾಶ ತತ್ವರ್ದುಲ ಅಂಚಿಗು ಅಲ್ಪ ಸೂರ್ಯ ಚಂದ್ರಲ ಉಪ್ಪುಜೇರು ಅಲ್ಪ ಎಂಕುಲು ಉಪ್ಪುನಕುಲು ಮುಲ್ಪ ಪಾತ್ರನು ಅಭಿನಯ ಮಲ್ಪೆರೆ ಬೈದ 84 ಪಾತ್ರನು ಅಭಿನಯ ಮಲ್ಪ ಮಾತೆರಂತು 84 ಜನ್ಮನು ದೆತುನೇರ ಸಾಧ್ಯಜ್ಜಿ ನಿಧಾನವಾದ ಮಿತ್ತಿರದು ಜತದು ಬರ್ಪೆರು ಎಂಕುಲು ಆಲ್ರೌಂಡ್ ಉಲ್ಲ ಮಾತ ಕಾರ್ಯನು ಮಲ್ಪನಾರೇನು ಆಲ್ರೌಂಡು ಪಂದು ಪನ್ನೊಡಾಪುಂಡು ನಿಕುಲ ಸಹ ಆಲ್ರೌಂಡ್ ಆದುಲ್ಲರು ಆದೆರ್ದು ಅಂತ್ಯ ಮುಟ್ಟಗಲ ನಿಕುಲನ ಪಾತ್ರ ಉಂಡು ಇತ್ತೆ ಈ ಚಕ್ರದ ಅಂತಿಮ ಸಮಯವಾದುಂಡು ಆಂಡಲ ಮಿತ್ತಿರದು ಬರೊಂದುಪ್ಪರು ಮಸ್ತ್ ಜೋಕುಲು ಒರಿದು ಬುರ್ತಿರು ಅಕುಲು ಮಿತ್ತಿರದು ಬರೊಂದುಪ್ಪೆರು ವೃದ್ಧಿ ಪಡೆಯೊಂದುಪ್ಪೆರು ಬಾಬಾ ಇರು ಜೋಕುಲಿಗೆ ಹಂಸೋದ ಅರ್ಥನು ತೆರಿಪದರು ಅಕುಲು ಅಂತೂ ಪನ್ಪೇರು ಎಂಕುಲು ಆತ್ಮನೆ ಪರಮಾತ್ಮ ಆದುಲ್ಲ ಅಕಲಿಗಂತೂ ಡ್ರಾಮದ ಆದಿ ಮಧ್ಯ ಅಂತ್ಯದ ಆಯಸದ ಇಂಚಿನ ದಾಳ ಗೊತ್ತಿಜ್ಜಿ ನಿಕ್ಲೆಗಂತೂ ಬಾಬಾ ತಿರಿಪದಿರಿ ಶರೀರಡು ನಿಕ್ಲಿತ್ತೆ ಬ್ರಾಹ್ಮಣ ಆದುಲ್ಲರು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಶಿವಬಾಬಾ ನಿಕ್ಲೆನು ದತ್ತು ಮಲ್ತೊಂದಿರು ಬಾಡಿಗೆ ಮಲ್ತೊಂದಿರು ಓದವಿರು ಬಾಬಾ ಎಂಕ್ಲೆಗೆ ಓದ ಒಂದುಲ್ಲಿರು ಪನ್ಪನಂತೂ ನೆನಪು ಪೊಡತ್ತೆ ಆರು ಶ್ರೇಷ್ಠ ಭಗವಂತ ಆದುಲ್ಲಿರು ಮಾತ ಆತ್ಮ ಈ ಡ್ರಾಮದ ದಾರುಡು ನೇಯ್ಗೆ ಆದುಲ್ಲಿರು ಇತ್ತೆ ನಿಕುಲು ತೆರಿದರು ಎಂಕುಲು ಸುರುರ್ದು ದೇವತೆ ಆದಿತ್ತ 5 ಬಕ್ಕ ಎಂಕುಲೆ ಕ್ಷತ್ರಿಯ ಧರ್ಮಡು ಬತ್ತ ಪಂಡ ಸೂರ್ಯವಂಶಿಡ್ದು ಚಂದ್ರವಂಶಡು ಬತ್ತ ಇಂದು ವರ್ಣದ ಗೊಬ್ಬು ಆದುಂಡು ಇತ್ತೆ ಕುಡ ಶೂದ್ರರಿಡ್ದು ಬ್ರಾಹ್ಮಣ ಒಂದುಲ್ಲ ಬ್ರಾಹ್ಮಣ ಹಿಡ್ದು ಬೊಕ್ಕ ದೇವತೆ ಒಂದುಲ್ಲ ವಿರಾಟ ರೂಪನು ತೊಜ್ಪವಿರತ್ತೆ ನಿಕಲ್ನ ಬುದ್ಧಿಡು ಸಂಪೂರ್ಣ ಜ್ಞಾನ ಉಂಡು ಎಂಕುಲು ಎಂಚ ತಿರ್ತು ಜೈದ 5 ಬೊಕ್ಕ ಬ್ರಾಹ್ಮಣ ಕುಲೊಟ್ಟು ಬೈದ 5 ಬೊಕ್ಕ ದೈವಿ ರಾಜಧಾನಿಡು ಬರ್ಪ ಇತ್ತೆ ನಿಕುಲು ಬ್ರಾಹ್ಮಣರು ಶಿಕೆಗೆ ಸಮಾನರು ಶಿಕೆ ಮಾತೆಡ್ದುಲ ಮಿತ್ತುಪ್ಪುಂಡು ನಿಕಲ್ನಂಚ ಶ್ರೇಷ್ಠ ಕುಲ ತಕೊಳು ಪಂದು ಏರ್ಲ ಲೆತೊನ್ನು ನಾಕುಲು ಭಗವಂತೆ ಬಾಬಾ ಬತ್ತದು ನಿಕ್ಲೆಗೆ ಓದವನುಲ್ಲಿರು ನಿಕುಲು ಏತು ಭಾಗ್ಯಶಾಲಿ ಆದುಲ್ಲರು ತಮ್ಮ ಭಾಗ್ಯದ ಮಹಿಮಿನ ಅಂದಲ ಒಂತೆ ಮಲ್ಪುಲೆ ವಿದ್ಯೆಗಂತೂ ಮಾತ ಮನುಷ್ಯರಿಗೆ ಓದವಿರು ಬೇರಂತೂ ಉಪ್ಪುನನೆ ನಿರಾಕಾರ ಬಾಬಾ ಈ ಬಾಬಾ ಕಲ್ಪಲ ಒಂಜೇ ಸರಿ ಬತ್ತದು ಜ್ಞಾನನು ಕೊರ್ಪೆರು ವಿದ್ಯೆನಂತೂ ಪ್ರತಿಯೊರ್ಲ ಓದವಿರತ್ತೆ ಮನುಷ್ಯರ್ನಂತೂ ಏಪಗುಲ ಸಹ ಭಗವಂತೆ ಪಂದು ಪನಡಾಪುಜಿ ಭಗವಂತೆ ಅಂತೂ ಉಪ್ಪುನನೆ ನಿರಾಕಾರ ಅದು ಇಡೆಗೆ ಬತ್ತದು ನಿಕುಲು ಜೋಕುಲೆಗೆ ಓದವೇರು ವಿದ್ಯೆನು ಸೂಕ್ಷ್ಮ ಒತ್ತನೊಡ್ಲ ಓದುಜೇರು ಮೂಲ ಒತ್ತನೊಡ್ಲ ಓದಾಯರಾಪುಜಿ ವಿದ್ಯೆನು ಓದುನನೆ ಮುಲ್ಪ ಇಂದೆಟ್ಟು ತಬ್ಬಿಬಾಪನ ಪಾತ್ರನೆ ಇಜ್ಜಿ ಶಾಲೆಡು ಏಪಗುಲ ಸಹ ವಿದ್ಯಾರ್ಥಿ ಪನ್ಪೆರೆ ಎಂಕ್ಲು ತಬ್ಬಿಬಾಪ ಎಂಕ್ಲೆಗೆ ನಿಶ್ಚಯ ಇಜ್ಜಿ ವಿದ್ಯೆನು ಓದುದು ತನ್ನ ಸ್ಟೇಟಸ್ ದೆತನುವೆರು ಈ ಲಕ್ಷ್ಮೀನಾರಾಯಣ ಸತ್ಯಯುಗತ ಆದಿಡು ವಿಶ್ವದ ಮಾಲೀಕ ಆದಿತ್ತು ಉಲ್ಲೆರು ಎಂಚ ಅವಶ್ಯವಾದ ಬಾಬನ ಮೂಲಕ ಆಯರು ಬಾಬಾ ಅಂತೂ ಸತ್ಯನು ತೆರಿಪವರು ಭಗವಂತದ ದಾಂಡಲ ತಪ್ಪಾದು ತೆರಿಪವರಿಗೆ ಸಾಧ್ಯನೇ ಮಸ್ತ್ ಶ್ರೇಷ್ಠమైన ಪರೀಕ್ಷೆಯಾದುಂಡು ಈ ಸಮಯಡಂತೂ ಉಪ್ಪುನನೆ ಪ್ರಜೆಕಲ್ನ ಮಿತ್ತು ಪ್ರಜೆಕಲ್ನ ರಾಜ ರಾಣಿ ಅಂತೂ ಇಜ್ಜಿ ಸತ್ಯಯುಗೊಟ್ಟು ಇತ್ತೇರು ಇತ್ತೆ ಕಲಿಯುಗತ ಅಂತ್ಯೋಡು ಇಜ್ಜಂಡು ಇಂದಕ್ಕೆ ಪಂಚಾಯತ್ ರಾಜ್ಯ ಪಂದು ಪನೊಡಾಪುಂಡು ಗೀತೆಡು ಬರೆದು ಬುಡ್ತೇರು ಕೌರವೆರು ಬೊಕ್ಕ ಪಾಂಡವರು ಆತ್ಮಿಕ ಪಂಡ ನಿಕುಲಾದುಲ್ಲರತ್ತೆ ಮಾತೆರೆಗ್ಲ ಆತ್ಮಿಕ ಇಲ್ಲದ ಮಾರ್ಗನು ತೆರಿಪವರು ಅವು ನಿಕುಲಾತ್ಮದ ಆತ್ಮಿಕ ಇಲ್ಲಾದುಂಡು ಆತ್ಮ ಜನ್ಮನು ದೆತ್ತೊಂದು ಪಾತ್ರನ ಅಭಿನಯ ಮಲ್ಪುಂಡು ಈ ಪಾತೆರನು ನಿಕಲ್ನ ಹೊರತು ಬೇತೇರ್ಲ ತಿರಿಯೊಂದಿಜೀರು ಋಷಿಮುನಿ ಇಂಚಿನಕುಲು ಏರ್ಲ ಸಹ ರಚಯಿತ ನಾವಡು ರಚನೆ ನಾವಡು ಆದಿ ಮಧ್ಯ ಅಂತ್ಯ ನಾವಡು ತೆರಿಯೊಂದಿಜೀರು ಲಕ್ಷಾಂತರ ವರ್ಷಲು ಪಂದು ಪಣದು ಬುಡ್ಪೇರು ಆಂಡ ಐತ ಸಂಪೂರ್ಣ ಲೆಕ್ಕಲ ಸಹ ಇಜ್ಜಿ ಅರ್ಧಲ ಆಯರ ಸಾಧ್ಯಜ್ಜಿ ಇಂದು ಉಪ್ಪುನನೆ ಪತಿತ ಪ್ರಪಂಚ ವಿಕಾರಿ ಬೊಕ್ಕ ಅವು ನಿರ್ವಿಕಾರಿ ಬಾಬಾ ಏತು ಶ್ರೇಷ್ಠ ಆದುಲ್ಲಿರು ಆಂಡ ಏತು ಸಾಧಾರಣವಾದುಲ್ಲಿರು ಏರೆ ಗಣ್ಯ ವ್ಯಕ್ತಿ ಆಫೀಸರ್ನೊಟ್ಟಿಗೆ ಭೇಟಿ ಆಪೇರು ಪಂಡಿತ್ತಂಡ ಅತ್ತಂಡ ತಿಕ್ಕುವೆರು ಪಂಡಿತ್ತಂಡ ಏತು ಗೌರವನು ಕೊರ್ಪೇರು ಪತಿತ ಪ್ರಪಂಚಡು ಪತಿತ ಮನುಷ್ಯರೇ ಪತಿತೆರನು ಮಹಿಮೆ ಮಲ್ಪೇರು ಪಂಡ ಹಾಲು ಪ್ರಪಂಚಡು ಹಾಲು ಮನುಷ್ಯರೇನೆ ಮಹಿಮೆ ಮಲ್ಪೇರು ಪಾವನೆರಂತೂ ಶುದ್ಧಂತೂ ಉಪ್ಪುನನೆ ಗುಪ್ತವಾದುಂಡು ಪಿದ ಹಿಡ್ದು ಎಂಚಿನಲ ತೋಜುಜಿ ಬಾಬಾಗ ಪನೊಡಾಪುಂಡು ನಾಲೆಜ್ಫುಲ್ ಬ್ಲಿಸ್ಫುಲ್ ಮಾತ ಪಾತೆರಳು ಬಾಬಾನು ಫುಲ್ ಉಂಡು ಐನೆಡ್ದವರ ಅರೇನು ಜ್ಞಾನದ ಸಾಗರ ಪಂದು ಪನೊಡಾಪುಂಡು
ಪ್ರತಿಯೊಂದು ಮನುಷ್ಯನ ಸ್ಥಾನದ ಮಹಿಮೆ ಬೇತೆ ಬೇತೆ ಉಂಡು. ಮಂತ್ರಿನು ಮಂತ್ರಿ, ಪ್ರಧಾನಮಂತ್ರಿ ಬಂದು ಪನ್ಪೆರು. ಬೇರು ಶ್ರೇಷ್ಠಾತು ಶ್ರೇಷ್ಠ ಭಗವಂತ ಅದುಳ್ಳಿರು ಮಾತೆರ್ದಲ ಮಲ್ಲ ಸ್ಥಾನ ಒಪ್ಪುನವು ನಿರಾಕಾರ ಬಾಬನವು ಅರೆಗು ಎಂಕುಲು ಮಾತೆರ್ಲ ಜೋಕ್ಲಾದುಲ್ಲ ಅಲ್ಪ ಎಂಕುಲು ಮಾತೆರ್ಲ ಬಾಬನ ಜೊತೆಟ್ಟು ಪರಮಧಾಮಡು ಉಪ್ಪವು ಇಲ್ಲು ಮುಲ್ಪ ಮಾತೆರೆಗ್ಲ ತಮ್ಮ ತಮ್ಮ ಪಾತ್ರ ತಿಕ್ಕದಂಡು ಕೆಲವರು ಒಂಜಿ ಜನ್ಮ ಅಂಡಲ ಪಾತ್ರನ ಅಭಿನಯ ಮಲ್ತದು ಪೀರು ತಿರುಗುದು ಪಿದರ್ದು ಪೋಪೇರು ಬಾಬಾ ತೀರಿಪೇರು ಇಂದು ಮನುಷ್ಯ ಸೃಷ್ಟಿದ ವರೈಟಿ ವೃಕ್ಷವಾದುಂಡು. ಒರಿಯನೊಟ್ಟಿಗೆ ನನೊರಿ ಹೋಲಿಕೆ ಅಪುಜಿ ಆತ್ಮ ಅಂತೂ ಒಂಜಿ ರೀತಿ ಉಂಡು, ಬಾಕಿ ಶರೀರ ಅಂತೂ ಒರಿಯನವು ನನೊರನೊಟ್ಟಿಗೆ ಹೋಲಿಕೆ ಅಪುಜಿ. ನಾಟಕಲ ತೋಜಿಪವೆರು ಐಟ್ ಒಂಜೆತ್ತಲೆಕ ರಡ್ಡು ಜನ ತ ಮೋನೆ ಮಲ್ಪೇರು ಅಕ್ಲೆಡ ತಬ್ಬಿಬ್ಬಾದ ಬುಡುಪೇರು. ಎಂಕಲ್ನ ಪತಿ ಏರು ಅತ್ತಂಡ ಬೇರು ಏರು ಪಂಡು ಗೊತ್ತಾಪುಜಿ. ಇಂದು ಅಂತೂ ಬೇಹದ್ದದ ಆಟ ಆದುಂಡು. ಇಂದೆಟ್ಟು ಊರಿ ನನೊರನೊಟ್ಟಿಗೆ ಹೋಲಿಕೆ ಆಪುಜಿ. ಪ್ರತಿಯೊರ್ನ ಲಕ್ಷಣಲ ಬೇತೆ ಬೇತೆ ಎಪ್ಪುಂಡು ಆಯಸ್ಸು ಭಲೆ ಮಾತೆರ್ನಲ ಒಂಜಿ ರೀತಿ ಉಪ್ಪಡು ಆಂಡ ಲಕ್ಷಲು ಒಂಜೇ ರೀತಿ ಉಪ್ಪರೆ ಸಾಧ್ಯಜ್ಜಿ. ಪ್ರತಿ ಜನ್ಮಡು ಲಕ್ಷಣಲು ಬದಲಾಪುಂಡು ಏತೊಂಜಿ ಮಲ್ಲ ಬೇಹದ್ದದ ನಾಟಕವಾದುಂಡು. ಐಡ್ದವರ ಐನು ತಿರಿಯು ನೊಡತ್ತೆ. ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ನಿಖಲ್ನ ಬುದ್ಧಿಡುಂಡು. ಪ್ರತಿ ಒರಿಯನಲ ಡ್ರಾಮಡು ಪಾತ್ರದಾದೊಂಡು ಐನ ಅಭಿನಯ ಮಲ್ಪೇರು. ಡ್ರಾಮಡು ಏರ್ನಲ ರಿಪ್ಲೇಸ್ ಆಯರೆ ಸಾಧ್ಯಜ್ಜಿ ಪಂಡ ರೀಪ್ಲೇಸ್ ಆಯರೆ ಸಾಧ್ಯಜ್ಜಿ. ಬೇಹದ್ದದ ಡ್ರಾಮತ್ತೆ ಜನ್ಮನು ದೇತೊನೊಂದುಲ್ಲೆರು. ಮಾತೆರ್ನಲ ಲಕ್ಷಣಲು ಬೇತೆ ಬೇತೆ ಎಪ್ಪುಂಡು ಏತೊಂಜಿ ವಿಭಿನ್ನವಾಯಿನ ಲಕ್ಷಣಲುಂಡು. ಈ ಸಂಪೂರ್ಣ ಜ್ಞಾನ ಬುದ್ಧಿಡುಂಡು ತೆರಿನು ಅಂಚಿನಾದುಂಡು. ಒವ್ವೆ ಪುಸ್ತಕ ಇಂಚಿನವು ಇಜ್ಜಿ ಗೀತೆದ ಭಗವಂತೆ ಕೈಟ್ ಗೀತೆನು ದೆತೊಂದು ಬರ್ಪೇರ್ದಾನೆ. ಆರಂತೂ ಜ್ಞಾನದ ಸಾಗರ ಪುಸ್ತಕ ದ್ಯಾಗ್ ಕೈಟ್ ಪತೊಂದು ಬರ್ಪೇರು. ಪುಸ್ತಕ ಅಂತೂ ಭಕ್ತಿ ಮಾರ್ಗಡು ಮಲ್ಪೇರು ಐರ್ದವರ ಇಂದು ಮಾತಲ ಡ್ರಾಮಡು ನೋಂದಣಿಯಾದುಂಡು. ಒಂಜಿ ಸೆಕೆಂಡ್ ನನೊಂಜಿ ಸೆಕೆಂಡ್ಗೆ ಹೋಲಿಕೆ ಆಪುಜಿ ನಿಕುಲು ಜೋಕುಲೆಗಂತೂ ಮಾತೆಲ್ಲ ತೆರಿಪದೆ. ಚಕ್ರ ಪೂರ್ಣವಾದ ಗೂಡ ಪೊಸತಾದು ಶುರುವಾಪುಂಡು. ಇತ್ತೆ ನಿಕುಲು ಓದುದರು ಬಾಬಲ್ಲ ತೆರಿದು ಬಿಡ್ತಾರು, ರಚನೆ ಎಲ್ಲ ತೆರಿದು ಬಿಡ್ತಾರು. ಮೂಲವತ ನೋಡ್ದು ಇಡೆಗು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪಾರು. ಸ್ಟೇಜ್ ಮಸ್ತ್ ಮಲ್ಲಾದುಂಡು. ಇಂದೆತ್ತ ಮಾಪನಂತೂ ಮಲ್ಪೆರೆ ಸಾಧ್ಯಜ್ಜಿ. ಏರ್ಲ ಸಹ ಮುಟ್ಟೆರ್ಲ ಸಾಧ್ಯಜ್ಜಿ. ಸಾಗರ ಬೊಕ್ಕ ಆಕಾಶದ ಅಂತ್ಯನು ಪಡೆಯರೆ ಸಾಧ್ಯ ಉಂಡೆ. ಆಯ್ನೆರ್ದವರ ಬೇಹಂತ್ ಪಂಡು ಗಾಯನ ಮಲ್ಪೊಡಾಪುಂಡು. ದುಂಬು ಈ ತೊಂಜಿ ಪ್ರಯತ್ನ ಮಲ್ತೊಂದಿಜ್ಜಂಡು ಇತ್ತೆ ಪ್ರಯತ್ನ ಮಲ್ಪೇರು. ವಿಜ್ಞಾನಲ ಸಹ ಇಂಚೊಂಡು ಐದು ಬೊಕ್ಕ ಏಪ ಶುರುವಾಪುಂಡು. ಏಪ ಐತ ಪಾತ್ರ ಅಕಲ್ನ ಪಾತ್ರ ಉಂಡು. ಐದವರ ಈತ ಮಾತ ಪಾತೆರಲು ಶಾಸ್ತ್ರಡು ಉಂಡೆ. ತೆರಿಪವನ ಅಕ್ಲೆಗ್ಲ ಬದಲ ಅದಕ್ಕೆ ಅಕಲ್ನ ಪುದರ್ನು ಪಾರ್ದು ಬಿಡ್ತೇರು. ಇನ್ನು ಕಪ್ಪಾಯಿನಂಚಿನ ಆತ್ಮ ಅವು ಪೊರ್ಲೈನ ಆತ್ಮ. ಕಪ್ಪಾಯಿನ ಆತ್ಮ ಮೊಕಲ್ನ ಮೂಲಕ ಕೇಂದು ಪೊರ್ಲಾದುಪ್ಪುಂಡು. ಜ್ಞಾನೊರ್ದು ಏತೊಂಜಿ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಇಂದು ಆದುಂಡು ಗೀತಾ ಪಾಠಶಾಲೆ. ಏರು ಓದವೆರು ಭಗವಂತೆ ರಾಜಯೋಗನು ಕಲ್ಪವೆರು ಅಮರಪುರಿಗಾದು. ಇಂದೆಕ್ ಅಮರ ಕಥೆ ಪಂಡಲ ಪನೋಡಾಪುಂಡು. ಅವಶ್ಯವಾದ ಸಂಗಮೆ ಗೊಟ್ಟೆ ತೆರಿಪವಡಾಪುಂಡು. ಏರು ಕಲ್ಪದ ಸುರುಕು ಓದುದೇರು ಅಕುಲೆ ಬತ್ತದು ಕೂಡ ಓದುವೆರು. ಬೊಕ್ಕ ನಂಬರ್ 1 ಪದವಿನು ಪಡೆಪೇರು. ನಿಕುಲು ಇಡೆಗ್ ಏತು ಸರಿ ಬೈದರು ಲೆಕ್ಕೆಜ್ಜನಾಥ್ ಸರಿ ಏರೆ ಕೇನ್ವೆರು. ಈ ನಾಟಕ ಏಪ ಶುರುವಾಂಡು ನಿಕುಲು ಪನ್ಪರು. ಇಂದು ಅಂತೂ ಅನಾದಿ ನಡತೊಂದು ಬರ್ಪುಂಡು. ಲೆಕ್ಕದ ಪಾತೆರ ಐರೆ ಸಾಧ್ಯಜ್ಜಿ. ಕೇನುನ ವಿಚಾರಳ ಸಹ ಬರ್ಪುಜಿ. ಶಾಸ್ತ್ರಡು ಮಾತಲ ಭಕ್ತಿ ಮಾರ್ಗದ ಕಥೆಗಳುಂಡು. ಐನೇ ಓದೊಂದು ಪೇರು. ಮುಲ್ಪಂತು ಮಸ್ತ್ ಭಾಷೆಲುಂಡು. ಸತ್ಯಗೊಟ್ಟು ಮಸ್ತ್ ಭಾಷೆ ಇಂಚಿನ ಉಪ್ಪುಜಿ. ಒಂಜಿ ಧರ್ಮ ಒಂಜಿ ರಾಜ್ಯ ಸ್ಥಾಪನೆನು ನಿಕುಲು ಮಲ್ತೊಂದುಲ್ಲರು. ಅಕುಲಂತೂ ಶಾಂತಿ ಸ್ಥಾಪನೆ ಮಲ್ಪನ ಸಲಹೆ ಕೊರ್ಪುನಕ್ಲೆಗ್ ಬಹುಮಾನನು ಕೊರೊಂದುಪ್ಪೇರು. ಶಿವಬಾಬಾ ನಿಕಲೆಗ್ ಇಡೀ ವಿಶ್ವದ ಶಾಂತಿ ಸ್ಥಾಪನೆ ಮಲ್ಪನ ಸಲಹೆ ಕೊರ್ಪೇರು. ಅಕ್ಲೆಗ್ ನಿಕುಲು ವಾ ಬಹುಮಾನನು ಕೊರ್ಪರು. ಆರಂತೂ ನಲ್ಲ ನಿಕಲೆಗ್ ಬಹುಮಾನನು ಕೊರ್ಪೇರು ದೆತೊನುಜೇರು ಕೊರ್ಪೇರು ಆರು ದೆತೊನುಜೇರು. ಇನ್ನು ತಿರುವನಂಚಿನ ಪಾತೆರ ಆದುಂಡು. ಕೋಡೆದ ಪಾತೆರ ಏಪ ಇಂಬೇರ್ನ ರಾಜ್ಯ ಎತ್ತುಂಡು ಪಂಡ ಮಕ್ಕಳನ ಲಕ್ಷ್ಮೀನಾರಾಯಣರ ಇತ್ತೆಂತೂ ಉಪ್ಪೆರೆಗ್ಲ ಜಾಗಜ್ಜಿ. ಅಲ್ಪಂತು ರಡ್ಡು ಮೂಜಿ ಅಂತಸ್ತುನು ಕಟ್ಟುನ ಅವಶ್ಯಕತೆಲ ಉಪ್ಪುಜಿ. ಕಟ್ಟಿಗೆ ಇಂಚಿನೆತ್ತ ಅವಶ್ಯಕತೆಲ ಉಪ್ಪುಜಿ. ಅಲ್ಪಂತು ಬಂಗಾರು ಬೊಳ್ಳಿದ ಇಲ್ಲಾದುಪ್ಪುಂಡು. ವಿಜ್ಞಾನದ ಅನ್ವೇಷಣೆ ಹಿಡಿದು ತಕ್ಷಣನೇ ಮನೆಯ ಇಲ್ಲಾದು ಬಿಡ್ಪುಂಡು. ಮುಲ್ಪಂತು ವಿಜ್ಞಾನದ್ದು ಸುಖಲ ಉಂಡು ದುಃಖಲ ಉಂಡು. ಇಂದೆಡ್ದು ಇಡೀ ಪ್ರಪಂಚನೇ ಸಮಾಪ್ತಿಯಾದ ಬಿಡ್ಪುಂಡು. ಇದಕ್ಕೆ ಫಾಲ್ ಫಾಮ್ ಪಂದು ಪನೋಡಾಪುಂಡು. ಮಾಯದ ಶೋ ಪಂದುಂಡು. ಸಾಹುಕಾರರಿಗಂತೂ ಎಂಚ ಪಂಡ ಸ್ವರ್ಗನೆ ಮುಲ್ಪೊಂಡು. ಐನೆರ್ದವರ ಅಕುಲು ನಿಕಲ್ನ ಪಾತೆರನು ಕೇನುಣೆನ ಇಜ್ಜಿ. ದುಂಬು ನಿಕುಲು ತೆರಿಯೊಂದಿಜ್ಜಂಡು ಮುಲ್ಪಂತು ಬಾಬಾ ಬತ್ತದು ಡೈರೆಕ್ಟ್ ಆದು ನಿಕಲೆಗ್ ಓದವೆರು. ಪಿದೈಡಂತೂ ಜೋಕುಲು ಓದವೆರು. ಮಿತ್ರ ಸಂಬಂಧಿ ಇಂಚಿನಕುಲಗುಲ ಸಹ ನೆನಪುಗು ಬರೊಂದುಪ್ಪೆರು. ಮುಲ್ಪಂತು ಬಾಬಾ ಕುಳುದು
ತೆರಿಪವೆರೆ ದಿನ ಕಲೆಯಲಕ ನೆನಿಕುಲು ನೆನಪುದ ಯಾತ್ರೆಡು ಪರಿಪಕ್ವ ಒಂದು ಸಾಗೊಂದು ಪರು 5 ಬೊಕ್ಕ ನಿಕಲಿಗೆ ಹೂವೆ ನೆನಪುಗು ಬರ್ಪುಜಿ ಕೇವಲ ಇಲ್ಲು ಬೊಕ್ಕ ರಾಜಧಾನಿಯಾತೆ ನೆನಪು ಬರ್ಪುಡು 5 ಬೊಕ್ಕ ಈ ನೌಕರಿ ಇಂಚಿನಕಲ ನೆನಪು ಬರ್ಪುಜಿ ಸೈಪುನಲ ಸಹ ಅಂಚೆನೆ ಎಂಚ ಪಂಡ ಕುಳ್ದಿತ್ತಿಲಕನೆ ಹೃದಯಘಾತ ಆಪುಂಡು ದುಃಖದ ಪಾತೆರೊಪ್ಪುಜಿ ಆಸ್ಪತ್ರೆ ಇಂಚಿನವು ಎಂಚಿನಲ ಉಪ್ಪುಜಿ ಬಾಬನ್ನು ತೆರಿದು ಬುಡಿಯರು ಪೊಕ ಸ್ವರ್ಗದ ಮಾಲಿಕಾಯರು ನಿಕುಲಂತೂ ನಿಕಲಿಗಂತೂ ಹಕ್ಕುಂಡು ಮಾತೆರೆಗಳ ಇಜ್ಜಿ ದೇಪಂಡ ಸ್ವರ್ಗಡಂತೂ ಮಾತೆರ್ಲ ಬರಪುಜಿರತ್ತೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾತನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಆತ್ಮಿಕ ಮಾರ್ಗದರ್ಶಿ ಆದಿತ್ತದು ಮಾತೆರೆಗಳ ಆತ್ಮಿಕ ಇಲ್ಲದ ಮಾರ್ಗವನ್ನು ತೆರಿಪೋಡಾಪುಂಡು ಜ್ಞಾನ ಬೊಕ್ಕ ಯೋಗದ ಅಸ್ತ್ರ ಶಸ್ತ್ರೋಡು ಇಡೀ ವಿಶ್ವಡು ರಾಜ್ಯಾಡಳಿತ ಮಲ್ಪೋಡಾಪುಂಡು ಡಬಲ್ ಅಹಿಂಸಕರಾದ ಪೋಡಾಪುಂಡು ರಡ್ 84 ಜನ್ಮದ ಆಲ್ರೌಂಡರ್ ಪಾತ್ರ ಅಭಿನಯ ಮಲ್ಪುನಕುಲು ಇತ್ತೆ ಆಲ್ರೌಂಡರ್ ಆವಡಾಪುಂಡು ಮಾತ ಕಾರ್ಯನು ಮಲ್ಪೊಡಾಪುಂಡು ಬೇಹದ್ದದ ವೆರೈಟಿ ಡ್ರಾಮುಡು ಪ್ರತಿಯೊಂಜಿ ಪಾತ್ರಧಾರಿನ ಪಾತ್ರನು ತೂವೊಂದು ಹರ್ಷಿತಾದು ಪೊಡಾಪುಂಡು ವರದಾನ ಅವಿನಾಶಿ ಉಮ್ಮಂಗ ಉತ್ಸಾಹದ ಮೂಲಕ ಬಿರುಗಾಳಿನು ಬಲುವಲಿಯಾದ ಮಲ್ಪುನಂಚನ ಶ್ರೇಷ್ಠ ಬ್ರಾಹ್ಮಣ ಆತ್ಮಭವ ಉಮ್ಮಂಗ ಉತ್ಸಾಹನೇ ಬ್ರಾಹ್ಮಣ ರಾಪುನ ಕಳೆತ ರೆಕ್ಕೆಯಾದೊಂಡು ಈ ರೆಕ್ಕೆಡ್ದು ಸದಾ ರಾಪಿರು ಈ ಉಮ್ಮಂಗ ಉತ್ಸಾಹತ ನಿಕುಲು ಬ್ರಾಹ್ಮಣರಿಗಾದ ಮಸ್ತು ಮಲ್ಲ ಶಕ್ತಿಯಾದುಂಡು ನೀರಸ ಜೀವನಾತ್ ಉಮ್ಮಂಗ ಉತ್ಸಾಹದ ರಸ ಸದಾ ಉಂಡು ಉಮ್ಮಂಗ ಉತ್ಸಾಹ ಕಷ್ಟಂಲ ಸಹಜವಾದ ಮಲ್ತು ಬುಡುಪುಂಡು ಆಕುಲು ಏಪೊಗುಲ ಹೃದಯ ವಿದೀರ್ಣಾಯರೆ ಸಾಧ್ಯ ಇಜ್ಜಿ ಉತ್ಸಾಹ ಬಿರುಗಾಳಿನು ಬಲುವಲಿಯಾದ ಮಲ್ತು ಬುಡುಪುಂಡು ಉತ್ಸಾಹ ಹೂವಿ ಪರೀಕ್ಷೆ ಅತ್ತಂಡ ಸಮಸ್ಯೆನು ಮನೋರಂಜನೆದ ಅನುಭವ ಮಲ್ಪೌಂಡು ಇಂಚಿನ ಅವಿನಾಶಿ ಉಮ್ಮಂಗ ಉತ್ಸವಡು ಉಪ್ಪುನಕ್ಲೆ ಶ್ರೇಷ್ಠ ಬ್ರಾಹ್ಮಣರಾದುಲ್ಲೇರು ಸ್ಲೋಗನ್ ಶಾಂತಿದ ಅಗರಬತ್ತಿನ ಪೊತ್ತವರು ಪಂದಿತ್ತಂಡ ಅಶಾಂತಿದ ದುರ್ಗಂಧ ಸಮಾಪ್ತಿಯಾದ ಉಡುಪುಂಡು ಅಚ್ಚ ಓಂ ಶಾಂತಿ.